ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 11/12/22. ಬೊಳ್ಪುದ ಮುರಳಿ ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಶಿವಬಾಬಾ ಈ ಸಮಯಡು ತಮ್ಮ ಎದುರು ಪ್ರತ್ಯಕ್ಷವಾದುಲ್ಲೆರು. ನಿಖಲೆಗು ಸುರೂಕು ಈ ನಿಶ್ಚಯಪೊಡು ಎಂಕಲೆಗು ಓದವನಂಚಿನಾರು ಸ್ವಯಂ ಶಿವಬಾಬಾದುಲ್ಲೆರು. ಓವೇ ದೇಹಧಾರಿ ಅತ್ತು. ಪ್ರಶ್ನೆ: ಬಾಬನುವ ಪ್ರಶ್ನೆಗೆ ಎನ್ನೇರ್ದವರ ಬಾಬನ್ ನಿಂದನೆ ಮಲ್ತಲೆ ಕಾಪುಂಡು. ಉತ್ತರ: ಜೋಕುಲು ಬಾಬನಿಗೆ ಏನ್ವೇರು ಬಾಬಾ ಈರಿ ಶರೀರುಡು ನಲ್ಲ ಓಡೆ ಮುಟ್ಟ ಬರ್ಪರು ಪಂಡ ಏತ್ತು ಸಮಯ ಮುಟ್ಟ ಬರ್ಪರು ಅಂಚನೆ ವಿನಾಶ ಏ ಪಾಪುಂಡು. ಬಾಬಾ ಪನ್ಪೇರು ಇಂದು ನಿಕುಲು ಏನನ್ನು ನಿಂದನೆ ಮಲ್ತಿಲೆಕ ಆಪುಂಡು. ಅತಿಥಿನ ನಿಕುಲು ನಲ್ಲ ಏತು ದಿನ ಉಪ್ಪರು ಬಂದು ಕೆಂಡ ಇಂದು ನಿಂದನೆ ಅನ್ನತ್ತೆ. ಅಕುಲು ಕೇನ್ವೇರ್ದಾನೆ ಯಾನ್ ನಿಕಲಿಗಾದು ಪುದೆಯಾದುಲ್ಲೆನೆ ಪಂದು ಶಿವಬಾಬಾ ಓಡೆ ಮುಟ್ಟ ಮುಲ್ಪ ಉಪ್ಪೆರೋ ಅಡೆ ಮುಟ್ಟ ನಿಕುಲು ಜೋಕುಲು ಖುಷಿಡ್ದು ಉಪ್ಪರತ್ತೆ. ಆಯ್ನೆರ್ದವರ ಇಂಚಿನ ಪ್ರಶ್ನೆಯನ್ನು ಬಾಬಾಡ ಕೇಂದ್ರ ಬಲ್ಲಿ. ಓಂ ಶಾಂತಿ. ಬಾಬಾ ಕುಳಿದು ಬ್ರಹ್ಮನ ಮೂಲಕ ತನ್ನ ಜೋಕುಲು ಬ್ರಹ್ಮಕುಮಾರ ಅಂಚನೆ ಬ್ರಹ್ಮಕುಮಾರಿಯರಿಗೂ ತೆರಿಪವೆರು. ನಿರಾಕಾರ ಬಾಬಾ ಬ್ರಹ್ಮ ಬಾಬನ ಮೂಲಕ ತೆರಿಪವನುಲ್ಲೇರು ಬಂದು ಬ್ರಹ್ಮಕುಮಾರ ಕುಮಾರಿಯರು ಸಹ ತೆರೆಯೊಂದಿರು. ಬಾಬಾ ನಿರಾಕಾರಾದುಲ್ಲೇರು. ಎರೆಗಾಂಡಲ ಸಾಕ್ಷಾತ್ಕಾರ ಮಲ್ಪೋಡು ಹೊಂದಿತ್ತಂಡ ಬ್ರಹ್ಮನ ಶರೀರನು ಎದುರುಗುದೀಪೇರು. ಒಂಜಿ ವೇಳೆ ಸ್ವಯಂನ ಸಾಕ್ಷಾತ್ಕಾರ ಮಲ್ತಂಡ ಏರ್ಲ ಅರ್ಥ ಮಲ್ಪುಜೇರು. ಆರು ಒಂಜಿ ಬಿಂದು ಆದುಲ್ಲೇರು. ಇತ್ತೆ ಎಂಚ ಆತ್ಮ ನಕ್ಷತ್ರದ ಸಮಾನ ಉಂಡೋ ಅಂಚೆನೆ ಪರಮಾತ್ಮೆಲ ಸಹ ಬಿಂದು ಆದುಲ್ಲೇರು. ಇಂದು ಬುದ್ಧಿರ್ದು ತೆರೆಯೋನಡಾಪುಂಡು. ಸಾಮಾನ್ಯವಾದ ಮಸ್ತ್ ಜನಕ್ಕೂ ಬ್ರಹ್ಮನ ಸಾಕ್ಷಾತ್ಕಾರ ಮಲ್ಪವೇರು. ಮೇರ್ನ ಕೈತಡೆ ಪೋಪೇರು ಪಂಡ ಮೇರ್ನ ಕೈತಡೆ ಪೋಲೆಯೇ ಪಂಡು ಎಲ್ಲಿಯ ವಸ್ತುನು ಏರ್ಲ ತೆರೆಯೋನುಜೇರು. ಬ್ರಹ್ಮನ ಮೂಲಕ ಬಾಬಾ ಕುಲುದು ತೆರಿಪೇರು. ಜ್ಞಾನನು ಕೊರ್ಪೇರು ಪನ್ಪೇರು ಜೋಕುಲೆ ಯಾನ್ ಈ ಸಾಧಾರಣ ಮನುಷ್ಯನ ಶರೀರುಡದ ಆಧಾರನು ಪಡೆಯೊಂದುಲ್ಲೆ. ಬ್ರಹ್ಮನ ಪುದರ್ನು ಪ್ರಸಿದ್ಧಿ ಉಂಡು ತೆರಿವೇರು. ಬಾಬಾ ಬೆರಡ ಉಲ್ಲೆರು ಪಂಡ ಬೆರಡ ಪ್ರವೇಶಾತಿರು ಪಂಡು ಇಂದು ಬಾಬನ ರಥವಾದುಂಡು. ಬಾಬನೆ ಇಜ್ಜಿ ಪಂಡಿತ್ತಂಡ ಈ ಬ್ರಹ್ಮ ಒಲ್ಪ ಒಪ್ಪೇರು ಬೀಕೆಲು ಒಲ್ಪ ಒಪ್ಪೇರು. ಜೋಕುಲಿಗೆ ಜ್ಞಾನ ತಿಕ್ಕುಂಡು. ಈ ಜ್ಞಾನನು ಪರಂಪಿತ ಪರಮಾತ್ಮನ ವಿನಃ ಬೇತೆ ಏರ್ಲ ಕೊರ್ರೆ ಸಾಧ್ಯಜ್ಜಿ ಪನ್ಪುನ ನಿಕಲೆ ಗೊತ್ತುಂಡು. ಆ ನಿರಾಕಾರಣೆ ಜ್ಞಾನ ಪೂರ್ಣಿರಾದುಲ್ಲೆರು. ಕರ್ಮೇಂದ್ರಿಯಲು ಇಜ್ಜಂದು ಜ್ಞಾನನು ಎಂಚ ಕೊರ್ರೆ ಸಾಧ್ಯ. ಈ ಸಮಯಡು ಬಾಬಾ ಎದುರುಡು ಉಲ್ಲೆರು ಪನ್ಪುನ ನಿಕುಲು ಜೋಕುಲಿಗೆ ನಿಶ್ಚಯ ಉಂಡು. ಬುದ್ಧಿ ಪನ್ಪುಡು ಬಾಬಾ ಬೆರಡ ಪ್ರವೇಶ ಆದುಲ್ಲೆರು. ಆರೇ ಕುಳಿದು ಜ್ಞಾನನು ಕೊರ್ಪೇರು. ಆ ಪರಂಪಿತ ಪರಮಾತ್ಮನ ವಿನಃ ಸ್ವರ್ಗದ ಆಸ್ತಿ ತಿಕ್ಕೆರೆ ಸಾಧ್ಯಜ್ಜಿ. ಭಕ್ತಿ ಮಾರ್ಗಡು ಓ ಪೂರ ಪರ್ಬ ಇತ್ಯಾದಿನ ಆಚರಣೆ ಮಲ್ಪೇರು. ಅವು ಮಾತಲ ಈ ಸಮಯದ ಸ್ಮಾರಕವಾದುಂಡು ಪಂದು ನಿಕ್ಲೆಗ್ ಗೊತ್ತುಂಡು. ಶಿವ ಜಯಂತಿ ಅಂತೂ ಸಹ ಈ ಸಮಯದನೆ ಪರ್ಬ ಆದುಂಡು. ತ್ರಿಮೂರ್ತಿ ಶಿವ ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೇರು. ಕೃಷ್ಣೆ ಹೊಸ ಜಗತ್ತದ ಸ್ಥಾಪನೆ ಮಲ್ಪೆದಾನೆ. ಬ್ರಹ್ಮನ ಕುಲ ನಡತೊಂದು ಬರ್ಪುಂಡು. ಬ್ರಾಹ್ಮಣರೇ ದೇವತೆ ಅಪ್ಪೇರು ಪಂದು ಅಕ್ಲೆಗ್ ಗೊತ್ತಿಜ್ಜಿ. ನಿಕುಲು ಬ್ರಾಹ್ಮಣರು ಬ್ರಹ್ಮನ ಸಂತಾನ ಆದುಲ್ಲರು. ಏರು ಪೂರ ಮನುಷ್ಯರುಲ್ಲೆರೋ ಮಾತಾ ಧರ್ಮದ ಅಕ್ಲೆಗ್ಲ ಗೊತ್ತುಂಡು. ಎಂಕಲ್ನ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬ್ರಹ್ಮ ಆದುಲ್ಲೆರು. ಅರೆಗೆ ಆದಿದೇವ ಆದಿದೇವಿ ಬಂದು ಪನ್ಪೇರು. ಆರು ಸಹ ಶಿವಬಾಬನ ರಚನೆ ಆದುಲ್ಲೆರು. ಬಾಬಾ ರಚನೆಯನ್ನು ಎಂಚ ರಚನೆ ಮಲ್ತದೇರು ದತ್ತು ಮಲ್ತೊಂದೇರು. ಇಂದು ಸುರುಸುರುತ ವಿಚಾರವಾದುಂಡು. ಬಾಬನ ಬೊಕ್ಕ ಆಸ್ತಿ ಈ ಪಾತೆರನು ಏರು ಸರಿಯಾದ ತೆರಿವೆರು ಅಕುಲೆ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಮನುಷ್ಯರು ಏತು ಘೋರ ಅಂಧಕಾರಡು ಉಳ್ಳೆರೋ ಪನ್ಪುನೇನು ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಕಲ್ಪದ ಸುರುಕುಲ ಸಹ ಏಪ ಸೂಬುದಿತ್ತುಂಡೋ ಅಪಗ ಎಚ್ಚರಿಕೆಯಾರು. ಆ ದೃಶ್ಯ ಕುಡ ಬರ್ಪುಂಡು. ಅವಶ್ಯವಾದ ಅವು ಆವಡೆ ಆಪುಂಡು. ಬೇತೆ ಧರ್ಮದಗಳು ಈ ಪಾತೆರನು ತೆರಿಯೋನುಜೇರು. ಪುರುಷಾರ್ಥನು ಮಲ್ಪುಜೇರು. ಸತ್ಯಗೊಟ್ಟು ಈತು ಪೂರ ಮನುಷ್ಯರು ಬರ್ರೆ ಸಾಧ್ಯಜ್ಜಿ. ಅಲ್ಪ ಮಸ್ತ್ ಕಡಿಮೆ ಉಪ್ಪೇರು. ಅಕ್ಲು ಸೂರ್ಯವಂಶಡು ರಾಜ್ಯ ಮಲ್ಪೇರು. ಮಾತೆಲ್ಲ ಸಹ ಡ್ರಾಮದ ಬಂಧನಡು ಬಂಧಿತಾದುಲ್ಲೆರು. ಬಾಬಾ ಸ್ವಯಂ ಪನ್ಪೇರು
ಯಾನು ಸಹ ಡ್ರಾಮದ ಬಂಧನೋಡು ಬಂಧಿತಾದುಲ್ಲೆ. ಒವ್ವೇ ಪಾತೆರಗು ಉತ್ತರನು ಡ್ರಾಮಡು ಇತ್ತುಂಡ ಕೊರ್ಪೆ. ಡ್ರಾಮದ ಮಾತಾ ರಹಸ್ಯನು ಇತ್ತೇನೆ ತೆರಿಪನೆ ಎನ್ನಡಲ ಸಹ ಪಾತ್ರನಿ ಗದಿ ಅದುಂಡು. ಎಂಚ ಇಮರ್ಜ ಒಂದು ಪೋಪುಂಡು ಅಂಚೆನೆ ನಿಕಲಿಗೆ ತೆರಿಪ ಪೋಪೆ. ಮಾತಲ ಡ್ರಾಮದ ಅನುಸಾರನೆ ನಡತೊಂದುಂಡು. ಐಟು ವ್ಯತ್ಯಾಸ ಆಪುಜಿ. ಡ್ರಾಮಡು ಇಜ್ಜಿ ಪಂಡಿತ್ತಂಡ ಉತ್ತರನು ಕೊರಪುಜಿರು. ಬಾಕಿ ಈತೆ ಒರ್ಸಲು ಪಂದು ಇತ್ತೇನೆ ಪನ್ಪೆ ಪಂಡತ್ತು. ಬ್ರಹ್ಮನು ಕೇನುವೆರು ಬಾಬಾ ಓಡೆ ಮುಟ್ಟ ಈ ಶರೀರಡು ಪ್ರಯಾಣ ಮಲ್ಪೆರು ಪನ್ಪುಜೆರು. ಡ್ರಾಮಡು ಇಜ್ಜಿ ಪಂದಿತ್ತಂಡ ಇಂಚಿನ ಮಲ್ಪೆರೆ ಸಾಧ್ಯ. ಡ್ರಾಮಡು ಇತ್ತುಂಡ ಪನ್ಪೆ. ಯಾನು ಬೈದೆ ನಿಕುಲು ಜೋಕುಲಿಗೆ ವಿದ್ಯೆನು ಓದೇರೆ. ಯಾನು ನಿಕುಲೆಡ ಬಾಬಲ ಸಹ ಆದುಲ್ಲೆ ಪಂಡ ಯಾನು ನಿಕುಲ ಮಾತೆರ್ನಲ ಬಾಬಾ ಆದುಲ್ಲೆ. ನಿಕುಲು ಪನ್ಪರು ಈರೆ ಅಪ್ಪ ಅಮ್ಮ ಪಂದು. ಅವ್ವೇ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆ. ಎನ್ನ ಕರ್ತವ್ಯವೇ ಆದುಂಡು ನಿಕುಲೆಗೆ ಶಿಕ್ಷಣನು ಕೊರ್ಪುನ. ಎಂಕ್ ಪನ್ಪೆರು ಜ್ಞಾನಸಾಗರ ಮನುಷ್ಯ ಸೃಷ್ಟಿದ ಬೀಜರೂಪಿ ಚೈತನ್ಯ ಬೀಜ ಬಂದು ಐದವರ ಮಾತೆಲ್ಲ ಪನ್ಪೆರತ್ತೆ. ಈ ವೃಕ್ಷಗು ಆಳದ ಮರದ ಉದಾಹರಣೆನು ಕೊರ್ಪೆರು. ನಿಕುಲು ತೂಪರು ದೇವಿ ದೇವತಾ ಧರ್ಮ ಇತ್ತೆ ಇಜ್ಜಿ ಬಾಕಿ ಮಾತಾ ಧರ್ಮಲು ಉಂಡು. ಇತ್ತೆ ಇಂದು ಮಾತಲ ಸಮಾಪ್ತಿ ಆಪುಂಡು. ಐದು ಬೊಕ್ಕ ತಮ್ಮ ಸಮಯಡು ಬತ್ತುದು ಸ್ಥಾಪನೆ ಮಲ್ಪರು. ಯಾನು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆ. ಇತ್ತೆ ಚಿತ್ರ ಉಂಡು ಧರ್ಮ ಪ್ರಾಯಲೋಪ ಆದುಂಡು ಆಂಡ ದೇವಿ ದೇವತಾ ಧರ್ಮ ಏಪ ಇತ್ತಂಡು ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ. ಒಲ್ಪ ಮರತು ಪೋತುಂಡು ಕೇವಲ ಪನ್ಪೆರು ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತಂಡು ಕೃಷ್ಣ ದ್ವಾಪರಡು ಬತ್ತೆ. ಗೀತೆ ಪಂಡೆ ಆತೆ. ಈ ಶಾಸ್ತ್ರ ಇತ್ಯಾದಿ ಭಕ್ತಿ ಮಾರ್ಗೋಗಾದೆ ಒಪ್ಪುನಿ. ದ್ವಾಪರ ಈಗೊಟ್ಟು ಕುಳಿದು ಈ ಶಾಸ್ತ್ರ ಇತ್ಯಾದಿನ ಮಲ್ಪೆರು. ಸತ್ಯ ಕಂಡೊಡು ಕೇವಲ ದೇವತೆಲು ರಾಜ್ಯ ಭಾರ ಮಲ್ತೊಂದುಪ್ಪೆರು. ಇದು ಸುಳ್ಳುದ ಖಂಡವಾದುಂಡು. ಅವಲಂತೂ ಒವ್ವೇ ಪಾಪ ಆಪುಜಿ. ಇತ್ತೆ ಬಾಬಾ ನಿಕ್ಲೆನು ಪುಣ್ಯಾತ್ಮಾದು ಮಲ್ತೊಂದುಲ್ಲೆರು. ಡ್ರಾಮಡು ನಿಶ್ಚಿತವಾದುಂಡು. ರಾವಣ ರಾಜ್ಯೊಡೆ ಭಕ್ತಿ ಶಾಸ್ತ್ರ ಇತ್ಯಾದಿಲು ಶುರು ಆಪುಂಡು. ಈ ಅನಾದಿ ಡ್ರಾಮಾ ತಯಾರು ಆದೇ ಉಂಡು. ಇದು ಸುಳ್ಳುದ ಜಗತ್ತು ಆದುಂಡು. ಈಶ್ವರನ ಬಗ್ಗೆಲ ಸಹ ಸುಳ್ಳುನೇ ಪನ್ಪೆರು. ಈಶ್ವರನಂತೂ ಸರ್ವಶ್ರೇಷ್ಠ ಆದುಲ್ಲೆರು. ಎಂಕುಲು ಅರೆನು ಮಿಲನ ಮಲ್ಪೆರೆ ಇಷ್ಟ ಮಲ್ತೊಂದುಲ್ಲ ಐದವರ ಖಂಡಿತ ಅರೆಡ್ದೆ ದಾದಾಂಡಲ ಪ್ರಾಪ್ತಿ ಆಪುಂಡು. ಬಾಬರ್ದು ಎಂಚಿನ ತಿಕ್ಕುಂಡು ಆರು ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೆರು. ಸರ್ವೇರ್ಲ ದುಃಖೊಡ್ದು ಬಿಡುಗಡೆ ಮಲ್ಪೆರು. ರಾವಣನು ಸಹ ಮಸ್ತ್ ಶಕ್ತಿಶಾಲಿ ಆದುಲ್ಲೆ. ಅರ್ಧಕಲ್ಪ ಆಯನ ರಾಜ್ಯ ನಡಪುಂಡು ಆಂಡ ಆಯ್ ದುಃಖ ಕೊರ್ಪೆ. ಆಯ್ನೆಡ್ದವರನೆ ಮಾತಾ ಮನುಷ್ಯರು ಬಾಬನು ನೆನಪು ಮಲ್ಪೆರು. ರಾವಣೆ ಏತು ಶಕ್ತಿಶಾಲಿ ಪಂಡ ತಮ್ಮ ಪೂರ್ಣ ರಾಜಧಾನಿನೇ ಲೂಟಿ ಮಲ್ತದೆ. ಬಾಬಾ ನಮಕ್ ಆಸ್ತಿನು ಕೊರ್ಪೆರು. ರಾವಣೆ ಶಾಪ ಕೊರ್ಪೆ. ಇಂದು ಸಹ ನಿಕ್ಲೆಗ್ ಗೊತ್ತಾತುಂಡು. ಬಾಬಾ ಏಪ ಆಸ್ತಿನು ಕೊರ್ಪೆರು ಪಂಡದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಕೃಷ್ಣನ ಪುದರನು ಗೀತೆಡು ಪಾಡ್ದಿನೆಡ್ದವರ ಗೀತೆನು ಸುಳ್ಳು ಮಲ್ತುದೆರು. ಇಂದುವೇ ಮಲ್ಲ ತಪ್ಪಾದುಂಡು. ಈ ಬಾಬಲ ಸಹ ನಾರಾಯಣನ ಪಕ್ಕ ಭಕ್ತೆ ಆದುಲ್ಲೆರು. ಗೀತೆನು ಓದೊಂದಿತ್ತೆರು. ಗೀತೆನು ಓದೊಂದೆ ಬೇತೆ ವಾಕೆಲ ಸಲ ಮಲ್ತೊಂದಿಜ್ಜಂಡು. ಏಪ ಸಾಕ್ಷಾತ್ಕಾರ ಆಂಡೋ ಅಪಗ ಅವು ಸುಳ್ಳುದ ಗೀತೆ ಬಂದು ಅರ್ಥ ಆಂಡು. ತಕ್ಷಣ ಬುಡಿಯರು. ಬಾಬಾ ಎಂಕ್ಲೆಗ್ ಈ ಲಕ್ಷ್ಮೀನಾರಾಯಣ ಪಂಡ ಆಸ್ತಿ ಕೊರ್ಪೆರು. ಇತ್ತೆಂತೂ ಮಸ್ತ್ ಅರ್ಥ ಆಂಡು ಶಿವಬಾಬಾ ತಿರಿಪಾವೊಂದುಲ್ಲೆರು. ಇತ್ತೆ ಏಪಲ ಸಹ ಒವ್ವೇ ಶಾಸ್ತ್ರನು ಓದುಜಿ. ಬಾಬನೆ ಮಾತೆಲ್ಲ ಪಣೊಂದಿತ್ತೆರು. ಬೇರು ಸಹ ಪನ್ಪೆರು. ಯಾನು ಕೇನೊಂದುಲ್ಲೆ ಬಾಬಾ ಇಜ್ಜಂದಿನಪ್ಪಗ ಬೇರು ಸಹ ಪನ್ಪೆರು. ಬೆರಡ ಬಾಬಾ ಉಲ್ಲೆರು. ಆಯ್ನೆಡ್ದವರ ಬ್ರಹ್ಮ ಬಾಬಾಗ್ ಆತು ಪುದರು ಇಜ್ಜಿ. ಅಜ್ಮೇರುಡು ಒಂಜಿ ಮಂದಿರನು ಮಲ್ತುದೆರು ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರು. ಕೃಷ್ಣಗ್ ಮುರಳಿನು ಕೊಡ್ತೆರು. ಅಂಚನೆ ಸರಸ್ವತಿಗ್ ವೀಣೆನು ಕೊಡ್ತೆರು. ಸರಸ್ವತಿಗ್ ವಿದ್ಯಾದೇವತೆ ಎಂದು ಪನ್ಪೆರು. ಗಾಡ್ ಆಫ್ ನಾಲೆಡ್ಜ್ ಬಂದು ಬ್ರಹ್ಮನ ಬದಲಾದ ಕೃಷ್ಣಗ್ ಪನ್ಪೆರು. ಕನ್ಫ್ಯೂಸ್ ಮಲ್ತೊಂದುಲ್ಲೆರು. ತಬ್ಬಿಬ್ಬಾದುಲ್ಲೆರು. ಬಾಬಾ ಕುಳಿದು ಜೋಕುಲೆಗ್ ತೆರಿಪವೆರು. ತ್ರಿಮೂರ್ತಿಡ್ ಕೃಷ್ಣೆ ಅಂತೂ ಇಜ್ಜೆ.
ಇತ್ತನ್ನೆಲ್ಲ ಸಹ ಗುಪ್ತವಾದುಲ್ಲಿರು. ರಾಧಾ ಕೃಷ್ಣರೇ ಲಕ್ಷ್ಮೀನಾರಾಯಣರ ಪೆರು ಇಂದು ಸಹ ಏರುಗಳ ತೆರಿದಿಜಿ. ಪರಮಪಿತ ಪರಮಾತ್ಮನೆ ತೆರಿಪಾಂದುಲ್ಲೇರು ಪನ್ಪುನ ಏರುಗಳ ಗೊತ್ತುಜ್ಜಿ. ಇತ್ತೆಲ ತೆರಿಪಾಂದುಲ್ಲೇರು. ಸಾಧು ಸನ್ಯಾಸಿಲು ಈ ಪಾತೆರನ್ನು ಅರ್ಥ ಮಲ್ತೊಂಡೆಡ್ಡ ಮುಲ್ಪ ಮಸ್ತು ಜನ ಸೇರುವಿರು. ಆಂಡ ಡ್ರಾಮೊಡು ಆ ರೀತಿ ಇಜ್ಜಿ. ಬಾಬಾ ಪನ್ಪೆರು ಯಾನು ಸಂಗಮಡು ಬತ್ತದು ರಾಜಯೋಗನು ಕಲ್ಪಾಂದುಲ್ಲೆ. ಏರು ತೇರುಗಡೆ ಆಪೆರು ಅಕುಲೆ ಸೂರ್ಯವಂಶದಕುಲು ಆಪೆರು. ಏರು ಫೇಲ್ ಆಪೆರು ಅಕುಲೆ ಚಂದ್ರವಂಶದಕುಲು ಆಪೆರು. ಸೂರ್ಯವಂಶದ ಪ್ರಜೆಕುಲು ಸೂರ್ಯವಂಶಡು ಉಪ್ಪೇರು. ಚಂದ್ರವಂಶದ ಪ್ರಜೆಕುಲು ಚಂದ್ರವಂಶಡು ಉಪ್ಪೇರು. ನಿಕುಲು ಜೋಕುಲ್ನ ಬುದ್ಧಿಡು ಪೂರ್ಣ ಚಕ್ರದ ಜ್ಞಾನ ಉಂಡು. ನಿಕುಲು ಸದರ್ಶನ ಚಕ್ರಧಾರಿ ಬ್ರಾಹ್ಮಣರಾದುಲ್ಲರು. ಇಂದು ಸರ್ವೋತ್ತಮ ಬ್ರಾಹ್ಮಣ ಕುಲವಾದುಂಡು. ನಿಕುಲು ಸೇವಾಧಾರಿಲು ಆದುಲ್ಲರು. ನಿಕುಲು ಗುಪ್ತವೇಷಡು ಭಾರತನು ಯೋಗ ಬಲುಡ್ದು ಸ್ವರ್ಗವಾದು ಮಲ್ತೊಂದುಲ್ಲರು. ಸ್ವರ್ಗ ನಿಕಲಿಗಾದು ಅವಶ್ಯವಾದು ಮಲ್ಪೊಡಾಪುಂಡು. ಪರತ್ ಜಗತ್ತನ್ನು ಸಮಾಪ್ತಿ ಮಲ್ಪೊಡಾಪುಂಡು. ಶ್ರೀಮತದ ಲೆಕ್ಕ ನಿಕುಲು ತಮ್ಮ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲರು. ಯಾದವೆರ್ನ ರಾಜ್ಯ ಸಮಾಪ್ತಿ ಆವಡೆ ಆಪುಂಡು. ಪಾಂಡವೆರು ಹೊಸ ಜಗತ್ತುಗಾದು ತಮ್ಮ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಪರತ್ ಬಿದುರದ ಕಾಡುಗು ಸೂ ಬುರೊಂದುಂಡು. ಇಂದು ಸಹ ತಿರಿಯೊಂದರು. ಬಾಕಿ ನನೇತು ದಿನ ಉಂಡು ಮಸ್ತ್ ಕಡಿಮೆ. ಬಾಕಿ ನನೇತು ಸಮಯ ಉಂಡು ನಮ್ಮ ಇಂದೇನು ಕೇಂದ್ರ ಸಾಧ್ಯಜ್ಜಿ. ನಿಕುಲು ನನ್ನ ಏತ್ ದಿನ ಉಪ್ಪರು ಪಂದು ಅತಿಥಿನಿ ಕೇನು ಅತ್ ಪನ್ಪೆರು ಯಾನು ಪುದೆ ಆದುಲ್ಲೆನೆ ಶಿವಬಾಬಾ ಪನ್ಪೆರು. ಯಾನು ಮುಲ್ಪ ಉಪ್ಪೆ ಪಣ್ಣಗ ನಿಕುಲು ಖುಷಿಟ್ಟು ಉಪ್ಪಡತ್ತೆ ಕೂಡ ದ್ಯಾಗು ಕೇನುವರು ನನ್ನ ಓಡೆ ಮುಟ್ಟ ಬರ್ಪರು ಬಂದು ಈ ರೀತಿ ಕೇಣಿ ಸಹ ನಿಂದನೆ ಮಲ್ಪನಾದುಂಡು. ಇಂದೆಟ್ಟು ನಾಚಿಕೆ ಅವಡು. ಬಾಬಾ ಬೇಗ ಪೋಯರ್ಡ ಎಡ್ಡೆ ಬಂದು ಆಯ್ತ ಅರ್ಥವಾದುಂಡು. ಆಯ್ನ ಹಿಡ್ದವರ ಇಂಚಿನ ಪ್ರಶ್ನೆನು ಬಾಬನ ಜೊತೆ ಕೇಂದ್ರ ಸಾಧ್ಯಜ್ಜಿ. ಇಂಚಿನ ಬಾಬಾ ಏರ್ಲ ಉಪ್ಪೆರೆ ಸಾಧ್ಯಜ್ಜಿ. ಜೋಕುಲೆ ಬಾಬನು ಅರ್ಥ ಮಲ್ತೊಂದರು. ಕೃಷ್ಣಗೆ ಈ ರೀತಿ ಬಂದರೆ ಸಾಧ್ಯಜ್ಜಿ. ಬೆರಡ ಪರಮಾತ್ಮ ಉಲ್ಲೆರು ಬಂದು ಕೃಷ್ಣನ ನೆನಪೇ ಬರೊಂದುಪ್ಪುಂಡು. ಪರಮಾತ್ಮನ ನೆನಪು ಬರ್ಪುಜಿ. ಕೃಷ್ಣನೇ ತೂವೊಂದು ಉಪ್ಪೇರು. ಶಿವನು ನೆನಪೇ ಮಲ್ಪುಜೇರು. ಆಯ್ನ ಹಿಡ್ದವರ ಶಿವಬಾಬನೇ ನೆನಪು ಮಲ್ಪುಲೆ ಬಂದು ನಿಕುಲು ಜೋಕುಲೆಗೆ ತೆರಿಪೋಡಾಪುಂಡು. ದೇಹಾಭಿಮಾನುಡು ಉಪ್ಪೆರೆ ಬಲ್ಲಿ. ಶ್ರೀಕೃಷ್ಣನ ಮಹಿಮೆಲ ಕಡಿಮೆ ದಾಲ ಅತ್ತು. ಬಾಬಾ ಪನ್ಪೆರು ಯಾನು ಬರ್ಪುನೇ ಪರದೇಶುಡು ಪರತ್ ಶರೀರುಡು. ಶ್ರೀಕೃಷ್ಣ ಅಂತೂ ರಾವಣ ದೇಶಡು ಬರ್ರೆ ಸಾಧ್ಯಜ್ಜಿ. ಶ್ರೀಕೃಷ್ಣನ ಆತ್ಮ ಪುನರ್ಜನ್ಮನು ಪಡೆಯೊಂದು ಇತ್ತೆ ಈ ಶರೀರಡು ಬರ್ಪೆರು ಪನ್ಪುನ ನಿಕಲೆ ಗೊತ್ತುಂಡು. ಇಂದು ಅಂತಿಮ ಶರೀರವಾದುಂಡು. ಇಂದುವೇ ಐದು ಬೊಕ್ಕ ನಂಬರ್ 1 ಪಾವನ ಶರೀರವಾದುಪ್ಪುಂಡು. ಇಂದು ಮಾತಾ ಪಾತ್ರಗಳು ಬೇತೆ ಏರ್ನ ಬುದ್ಧಿಟ್ಲ ಬರ್ರೆ ಸಾಧ್ಯಜ್ಜಿ. ರಾವಣ ಚಿತ್ರನು ಮಲ್ತದೆ ಆಂಡ ರಾವಣನ ಪ್ರವೇಶ ಯಾಪೊಡ್ದು ಆಂಡು ಪಂಡದು ಏರುಗಳ ಗೊತ್ತುಜ್ಜಿ. ಪೊತ್ತ ಒಂದೇ ಬರ್ಪೆರು. ಸೈತುದು ಪೋಂಡ ಕುಡ ಪೊತ್ತವನೇನು ಉಂತವಲಿ ಸೈಪುನೇ ಇಜ್ಜಿ. ಪ್ರತಿ ವರ್ಷಲ ಪೊತ್ತವೆರು. ಇಂದು ಮಾತ ಭಕ್ತಿ ಮಾರ್ಗವಾದುಂಡು. ಬಾಬಾ ಪನ್ಪೆರು ಯಾನು ನಿಕಲೇನು ಸೂರ್ಯವಂಶಿ ಚಂದ್ರವಂಶದಕಲೆನದು ಮಲ್ಪೆ ಒಂಜಿ ವೇಳೆ ಮಲ್ತನೆ ನಿಕುಲು ಎಂಚ ಶೂದ್ರವಂಶದಕುಲು ಆಯರು. ಇತ್ತೆ ಕುಡ ನಿಕ್ಲೇನು ಸೂರ್ಯವಂಶಿ ಚಂದ್ರವಂಶದಕಲೆನಾದು ಮಲ್ಪೆ. ಯಾನು ವಿಶ್ವದ ಮಿತ್ತು ವಿಜಯ ಯಾಪೆ ಕುಡ ಸೋಲು ಅನುಭವ ಮಲ್ಪೆ ಪನ್ಪುನಲ ಸಹ ನಿಕ್ಲೆ ಗೊತ್ತುಂಡು. ಏಪ ದೇವಿ ದೇವತಾ ಧರ್ಮ ಇತ್ತುಂಡು ಅಪಗ ಬೇತೆ ಒವ್ವೇ ಧರ್ಮ ಇಜ್ಜಂಡು. ಈ ಅಪಗ ಕುಡ ಈ ಧರ್ಮ ಸ್ಥಾಪನೆ ಆವೊಂದುಂಡು ಪನ್ಪುನ ನನ್ನ ಮಾತಾ ಧರ್ಮದಕುಲ್ಲ ಸಮಾಪ್ತಿ ಆಪೆರು. ಮಸ್ತ್ ದುಃಖನು ನಿಕಲು ತೂವೊಂದುಪ್ಪರು. ವಿಜ್ಞಾನದ ಕೆಲಸ ಏತೊಂಜಿ ನಡತೊಂದುಂಡು. ಖುಷಿನ ಆಚರಣೆ ಮಲ್ತೊಂದುಲ್ಲೆರು. ಮೂಜಿ 4 ಗಂಟೆಡೆ ಲಂಡನ್ ಮುಟ್ಟುನಂಚಿನ ವಿಮಾನಲು ತಯಾರಾವೊಂದುಂಡು. ಇತ್ತೆದ ಕಾಲಡು ವಿಮಾನಡು ಆನೆ ಮಂಗೆ ಕಪ್ಪೆ ಮಾತೆಲ್ನ ದೇತೊಂದು ಪೋಪೆರು. ಇಂದು ಸುಖಕ್ಕಾದುಲ ಉಂಡು ಅಂಚನೆ ದುಃಖಗಾದುಲ ಉಂಡು. ಅಲ್ಪಲ ವಿಮಾನಡು ಸಂಚಾರ ಮಲ್ತೊಂದುಪ್ಪರು. ಇತ್ತೆ ನಿಕುಲು ಶ್ರೇಷ್ಠ ಅದೃಷ್ಟನು ಮಲ್ಪೆರೆ ಬೈದರು. ನಿಕುಲೇ ದೇವಿ ದೇವತೆಲು ಆವೊಂದುಲ್ಲರು. ಸ್ವರ್ಗದ ಪುದರನು ಪನ್ಪೆರು. ಅಂಡ ಸ್ವರ್ಗ ಏಪ ಇತ್ತುಂಡು ಪಂದು ಏರ್ಲ ತಿರಿಯೊಂದುಜೆರು. ಸ್ವರ್ಗಗು ಪೋಯರು ಪಂದು ಪನ್ಪೆರು. ಆಯ್ದವರ ಅವಶ್ಯವಾದ ನರಕಡು ಉಲ್ಲೆರತ್ತೆ. ನಿಕುಲು ನರಕವಾಸಿಲು ಪಂದು ಸೀದ ಪಂಡೆರಡ
ಅಕ್ಲಿಗ್ ಕೋಪ ಬರ್ಕೊಂಡು ಇತ್ತೆ ನಿಕ್ಲಿಡ ಶಕ್ತಿ ಉಂಡು ನಿಕುಲು ಪತಿತ ಪಾವನ ಬಾಬನ ಲೆತ್ತೊಂದುಲ್ಲರು. ಐನೇರ್ದವರ ಖಂಡಿತ ಪತಿತ ಆದುಲ್ಲರು. ಬಾಬಾ ಪನ್ಪೇರು ಇತ್ತೆ ವೃಕ್ಷ ಶಿಥಿಲ ಅವಸ್ಥೆಯನ್ನು ಪಡೆತುಂಡು ಮಹಾಭಾರಿ ಯುದ್ಧಲ ಪ್ರಸಿದ್ಧವಾದುಂಡು. ಎಂಗುಲು ರಾಜ್ಯನು ಪಡೆಯರೆ ಬೈದ ಪನ್ಪುನಲ ಸಹ ನಿಕ್ಲೆಗ್ ಗೊತ್ತುಂಡು. ಎಂಗುಲು ಸ್ಥಾಪನೆಗೆ ನಿಮಿತ್ತ ಆದುಲ್ಲ. ದುಂಬು ಪೋಯ್ಲಕನೆ ಈ ಸನ್ಯಾಸಿಲು ಮಹಾತ್ಮೆರು ಸಹ ನಿಖಲ್ನ ಪಾತೆರನು ಒತ್ತೊನುವೆರು. ಇಂದು ಮಾತ ಡ್ರಾಮುಡು ನಿಗದಿಯಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೂ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗೂ ಆತ್ಮಿಕ ಜೋಕುಲು ಎಳೆದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಯೋಗ ಬಲೊರ್ದು ಗುಪ್ತ ರೂಪೊರ್ದು ಭಾರತನು ಸ್ವರ್ಗವಾದ ಮಲ್ಪುನ ಸೇವೆ ಮಲ್ಪೊಡು ಆತ್ಮೀಯ ಸೇವಾಧಾರಿ ಆವಡು. ರಡ್ಡ್ ಎಂಕಲ್ನ ಸರ್ವೋತ್ತಮ ಬ್ರಾಹ್ಮಣ ಕುಲವಾದುಂಡು. ಎಂಕುಲು ಸ್ವದರ್ಶನ ಚಕ್ರಧಾರಿಲು ಆವಂದುಲ್ಲ. ಈ ನಶೆಟ್ ಉಪ್ಪೊಡು ಒವ್ವೇ ಪಾತೆರಡು ಸಂಶಯ ಬರ್ರಬಲ್ಲಿ. ವರದಾನ ಪರಮಾತ್ಮ ಚಿಂತನೆದ ಆಧಾರದ ಮಿತ್ತು ಸದಾ ನಿಶ್ಚಿಂತಾಪುನಂಚಿನ ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಭವ. ಪ್ರಪಂಚದಕಲೆಗ್ ಪ್ರತಿ ಹೆಜ್ಜೆ ಇಡ್ಲ ಚಿಂತೆ ಉಂಡು ಬೊಕ್ಕ ನಿಕುಲು ಜೋಕುಲೆಗ್ ಪ್ರತಿ ಸಂಕಲ್ಪೊಡ್ಲ ಪರಮಾತ್ಮ ಚಿಂತನೆ ಉಂಡು. ಐನೇರ್ದವರ ನಿಶ್ಚಿಂತ ಆದು ಉಪ್ಪರು ಮಲ್ಪವನ ಅಂಚಿನಾರು ಮಲ್ಪವಂದುಲ್ಲೆರು. ನಿಕುಲು ನಿಮಿತ್ತಾದು ಮಲ್ಪುನಕ್ಲಾದುಲ್ಲರು. ಮಾತೆರ್ನಲ ಸಹಯೋಗದ ಬಿರೆಲುಂಡು. ಐನೇರ್ದವರ ಪ್ರತಿ ಕಾರ್ಯಲ ಸಹಜ ಬೊಕ್ಕ ಸಫಲ ಆವೊಂದುಂಡು. ಮಾತಲ ಸರಿಯಾದು ನಡತೊಂದುಂಡು ಬೊಕ್ಕ ನಡಪೊಡೆ ಆಪುಂಡು. ಮಲ್ಪವನಂಚಿನಾರು ಮಲ್ಪವಂದುಲ್ಲೆರು. ಎಂಕುಲು ಕೇವಲ ನಿಮಿತ್ತಾದು ತನು ಮನ ಧನ ಸಫಲ ಮಲ್ತೊನುಂಡು. ಇಂದುವೇ ಆದುಂಡು ನಿಶ್ಚಿಂತ ನಿಶ್ಚಿತ ಸ್ಥಿತಿ. ಸ್ಲೋಗನ್ ಸದಾ ಸಂತುಷ್ಟತೆದ ಅನುಭವ ಮಲ್ಪೊಡುಂದಿತ್ತಂಡ ಮಾತೆರ್ದುಲ ಆಶೀರ್ವಾದ ದೆತೊನೊಡಾಪುಂಡು. ಅಚ್ಚ ಓಂ ಶಾಂತಿ.